ಫ್ರೆಂಡ್ಸ್, ಇನಿ ಎಂಕುಲು ದೋಸೆ ರೋಲ್ ಮಲ್ಪುಗ. ನಿಕುಲು ಎಗ್ ರೋಲು ಪೂರ ತಿಂದಿಪ್ಪರೆ ಅವು ಮಸ್ತ್ ಬಗೆತ ರೋಲ್ ಉಂಡಿತ್ತೆ. ಆಂಡ ನಿಗುಲು ಸಿಂಪಲಿ ಆದ್ ದೋಸೆ ರೋಲ್ ಇನಿ ಮಲ್ತ್ ತಿನ್ಕ ಎಂಕುಲು. ಅರ್ಧ ಶೇರಿಡ್ಲ ಒಂತೆ ಕಮ್ಮಿ ಸೊಸೈಟಿ ದಾರಿಗೆ ತೊಂದೆ ದೋಸೆದಾರಿ ಅರ್ಧ ಗಡಿಲ ಒಂತೆ ಕಮ್ಮಿ, ಅರ್ಧ ಗಡಿಲ ಪೂರ ಪಾಡ್ದು ಜಾನ ಒಂತೆ ಕಮ್ಮಿ ತಾರೈ ಬೊಕ್ಕ ರುಚಿಕ್ ಬೋಡಾಯಿನಾತ್ ಉಪ್ಪು. ನಿಗಲೆ ಬೋಡಂಡ ಮಾತ್ರ ತಾರೈ ಪಾಡ್ಲೆ, ಇಜ್ಜಂಡ ಪಾಡೋಡೆ ಬಂದಾಲ ಇಜ್ಜಿ. ನೀರು ದೋಸೆ ಇಡ್ಲ ಒಂತೆ ದಪ್ಪ ಬಂದನ್ ಮಲ್ಪುಲೆ, ನೀರು ದೋಸೆ ಮೈಪೋತೆ ಆ ದಮ್ ಆ ಬಂದೊಡ್ಲ ಒಂತೆ ದಪ್ಪ ನೀರು ದೋಸೆದಾತ ಆತ ತೆಲುಪು ಕಡೆಯೋಡು ಬಂದಿಜ್ಜಿ, ಒಂತೆ ದಪ್ಪದಿಲ್ಲೆ. ಒಂದು ಅರಿನ ಕೋಡೆ ರಾತ್ರಿ ಯಾನು ಜಪ್ಪುನ ದುಂಬು ನೆನೆಪುರ ಪಾಡ್ದಿತ್ತೆ. ಅಂಚ ಏಳೆಡ್ಮ ಗಂಟೆ ಎಡ್ಡೆ ನೆನೆತುಂಡು. ಆತ್ ನೆನೆಯೋಡು ಬಂದಾಲೆಜ್ಜಿ ಒಂಜಿ 5 ಗಂಟೆ ಇಜ್ಜ 3 ಗಂಟೆ ಆಂಡಲ ಇಯ ಉಂಡು, 3 ಗಂಟೆ ನೆನಂಡಲ ಇಯ ಉಂಡು. ಬೊಕ್ಕಲ ನಿಗಲ ಅರ್ಜೆಂಟ್ ಅರ್ಜೆಂಟ್ ಮಲ್ಪೊಡು ಪಂದಾಂಡ ಬೆಚ್ಚ ನೀರುಡು ನಿಗುಲು ಅರಿನ ನೆನಪರೆ ಪಾಡ್ಲೆ 1 ಗಂಟೆ ನೆನೆತುಂಡಲ ಇಯ ಉಂಡು. ಅವು ಬೇಗ ನೆನೆ ಉಂಡು, ಬೇಗ ಸ್ಮೂತ್ ಆಪುಂಡು ಅರಿ. ಒಂತೆ ನೀರು ಪಾಡ್ಲೆ, ಇಜ್ಜಂಡ ಮಿಕ್ಸಿ ಸ್ಟ್ರಕ್ ಆವು ದಪ್ಪ ಕಡೆಂಡ. ದೋಸೆದ ಬಂದ ಈ ಅದೋಗ ಬತ್ತಂಡು ಯಾವು ನೆಡ್ದ್ಲ ತೆಲು ಬೊಡ್ಚಿ, ನೆಡ್ದ್ಲ ತೆಲು ಬತ್ತಂಡು ಎಂಕಲೆ ರೋಲ್ ಮಲ್ಪರೆ ಬಂಗ ಆಪುಂಡು, ಬೊಕ್ಕ ದೋಸೆ ಪರಿವುನ ಚಾನ್ಸಸ್ ಉಪ್ಪುಂಡು. ಅಂಚ ಅದು ಈತ್ ಅದ ಉಪ್ಪಾಡು ಬಂದ. ಒಂಜಿ ಗಡಿ ತಾರೈ ಬೊಕ್ಕ ಒಂತೆ ಬೆಲ್ಲವನ್ನು ಮಿಕ್ಸ್ ಮಲ್ತ್ ದೀತೇನ. ತೆಲುವು ಪೊಡಿ ಬಿರ್ಕಲೆ ಅವು ರೋಲ್ ಮಲ್ಪನಂಕ ಬೊಕ್ಕ ಪೂರ ದೋಸೆಗ್ಲ ಬರ್ಪುಂಡು.